ಕವರ್ ಲೆಕ್ಕ ಬಲ್ತನೆ ಬರನಿ ಮೊದಲದ ಕವರ್ ಲೆಕ್ಕ ಅಂದ್ರೆ ಜೆಸಿಪಿ ಅಂದೆ ಮನೆ ಕವರ್ ಲೆಕ್ಕ ಅಂದ್ರೆ ಜೆಸಿಪಿ ನನ್ನ ಗುಂಡಿ. ಇರಗಿತ್ತ 30 ಮಾಡ. 38. ಜಾಸ್ತಿ 38 ಮತ್ತಂದೆ ಮದುವೆ ಬುಜ್ಜಿ ತುಲೆ ಮಂಜುಲ ಅನ್ಬಿಡಿ ಆಯ್ತು ನಾಲಿ ಮುಗಿ. ಇದು fit ಉಳ್ಳಾರು. ನಾಲಿ ಮುಗಿ ಒಂದು ಹತ್ತಿರ ಇಂಚಾತು. ಮತ್ತೆ ಕೈಯ ಏ ಬಲೆ ಇದೇ ಬಲೆ ಸಂಜು ಮಾಮನ ಅವ್ಲೆ ಬಲೆ. ಹಾಯ್ ಮಾತ್ರೆಗಳ ನಮಸ್ತೆ. ಯಾನೆ ನಿಮ್ಮ ಮಾನಿಗೆ ಬೈದೆ ಮುಲ್ಪ ಸಚಿನ್ ಅಲ್ಪ ಒಂದು ತಟ್ಟ ಅವನುಂಡು ದಾದಾ ಅಕ್ಲೆನ ಅಂದು ಪೂರ ಕಿದೆ ಅವನು ಪೂರ ದೆತ್ತೆರ್ ಮೊರಣಿದ ವೀಡಿಯೋ ಪಾರ್ದಿತ್ತೇನು. ಸೊ ಅವು ಪೂರ ತಟ್ಟ ಅವನುಂಡು. ಸೊ ಐಕ್ ಶಶಿಯನ್ನ ಅಕ್ಲೆ ಮುಕ್ಲು ಪೂರ ಬೈದೇರು. ಕಂಪ್ಲೀಟ್ ವ್ಲಾಗ್ ಇನಿ ಐತಾನೆ. ಸೊ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜನ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚನೆ Vijaya Kavitha's world Kannada channel subscribe ಅಂತ ಸಪೋರ್ಟ್ ಮನ್ಪೆ ಪನ್ನೊಂದು ಬಲೆ ನಿದ ವ್ಲಾಗ್ ಶುರು ಮನ್ಕ. ಎಸ್ ವ್ಲಾಗ್ ಸ್ಟಾರ್ಟ್ ಅಪ್ ಪ್ರತಿ ಸಲ ಪನ್ಪ ಇಂಕ್ಲಿಲ್ಲ ಅಮ್ಮ ಮನ್ಪುನ ನಮ್ಮ ನ್ಯಾಚುರಲ್ ಹೇರ್ ಅಂಡ್ ಶಾಂಪೂ ಒಂದು ಡ್ಯಾಂಡ್ರಫ್ long hair, thick hair, shiny hair, black hair, hair fall ಮಾತೆಗ್ಲ help ಆಪುಂಡು. ಸೊ ನಿಕ್ಲಿಕ್ಲ ಬೋರ್ಡ್ ಇತ್ತನ ವಾಟ್ಸಪ್ ನಂಬರ್ ಉಂಡು ಡಿಸ್ಕ್ರಿಪ್ಷನ್. ವಾಟ್ಸಪ್ ಹಾಯ್ ಪಂದ್ ಮೆಸೇಜ್ ಪಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಅಂಡ್ ಮೋರ್ ರಿವ್ಯೂಸ್ ಕಾದು ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಅಂಡ್ ಶಾಂಪೂ page ಉಂಡು, ಚೆಕ್ ಮಂತೊಲ್ಲೆ, ಓಕೆನಾ? ಸೊ ಇತ್ತೆ ಪೋಯಿ ನಮ್ಮ ಸಚಿನ್ ಪೋಯಿ. ಏ ಶಶಿ ಅನ್ನ ಹೊಸತ್ ಜೆ ಸಿ ಬಿ ಎತ್ತೇರು, ಹೊಸತ್ ಸೆಕೆಂಡ್ ಹ್ಯಾಂಡ್ ಎತ್ತೇರು ತುಲೆ ಅರ್ನನೆ. ಕವರ್ ಲೆಕ್ಕ ಬಲ್ತನೆ ಬರನಿ ಮೊದಲದ ಕವರ್ ಲೆಕ್ಕ ಅಂದ್ರೆ ಜೆಸಿಪಿ ಅಂದೆ. ಮನೆ ಕವರ್ ಲೆಕ್ಕ ಅಂದ್ರೆ ಜೆಸಿಪಿ ನನ್ನ ಗುಂಡಿ. ನನ್ನ ಗುಂಡಿ ಎತ್ತದೆ ಎಪ್ಪಿನಿ. ಕರಗಲ ಗುಂಡಿ ಕೊಡ್ತಾರೆ. ನೇ ಸಚಿನ್ ಅಕ್ಲ ಅಂದು ಪೂರ ತಟ್ಟಾಂಡು ನಾನು ಇಲ್ಲಿ ಕಟ್ಟೆ ನಾನು ಅಂದ ಆ. ಗಂಜ ಹೋಗ್ತದೆ ನಾಡ್ನೆ. ಅದೇ? ಇಲ್ಲ ತಿರ್ತುಂಡು ಗಂಜ ಹೋಗ್ತದೆ ನಾಡ್ನೆ. ನಾಡುನ ನಿಧಿಂದ. ಮೂಲು ನಿತಿನ್. ಓಲ್. ಅವು ಟಾಯ್ಲೆಟ್ ಗುಂಡಿ. ಬಲ್ಲೆ. ಮಂಜಲ್ ನಿಧಿ. ಮಂಜಲ್ ನಿಧಿಗೆ. ಅಂದಾರ್ನ ಬೈಕ್ಲ ಮಂಜಲೆ. ಅರೆ ಪೂರ ಪೂರ ಗಾಡಿ. ಹಾ ಆಯ್ತಾ. ಪೂರ ಮಂಜಲ್. ಮಂಜಲೆ. ಅಡಿಕೆಲ್ಲ. ಅಯ್ಯೋ ದೇವರೇ ಇಂಜೆ. ಅಣ್ಣ ಮಾತ್ರ ನಿಂಗಿದೆ ಬಿಡು. ಏ ಅಣ್ಣ ಅಣ್ಣ ಶಶಿ ಅಣ್ಣ ಇಂಚಲೆ ಇಂಚಲೆ. ಮಾತ್ರ ನಿಂಗೆ. ಮದ್ಮೆ ಅದು ಇಂಚೋಡು ಲೈಫ್. ತೊಂದರೆ ಇಜ್ಜಿ. ವಾ ಡ್ಯಾನ್ಸ್. ಸೂಪರ್ ದಾಯ ಆತದ ಆತನ. ಆಯ್ತಾಯ್ತಾ. ಸೂಪರ್ ದಾಯ ಆತದ ಆತನ. ಅಂದ. ನಾವು ಎಲ್ಲ ತುಂಬುದೆಲ್ಲ ಕಣ್ಣು ಪೂರಲ್ಲ. ಹಾ. ಬೇಕಿತ್ತೆಂದೆ. ತುಂಬದ ಕಡೆಯಿಂದ. ಎಂಜಯ ಡಬಲ್ ಮೀನಿಂಗ್. ಆಯ್ತೆ ಮನ ಇತ್ತು ತಿಳ್ಪಣೆ ಮಾತ್ರ ಮನಸ್ಸು ಏತ್ ಬೇಜಾರ ಪೂರ ನೆಂಕೆ ಆಯ್ತು. ಅಂದು ಬೊಕ ದಾನೆ ಆಯನ ಸಂಕಲನ ಹೇಗೆ ನಮ್ಮ ಫೋರ್ಸ್ ಅಂತ ಆಡಲ. ಆಪ್ಷನ್ ಉಂಟು ಯಾ. ಒನ್ನುಲು ಕೆಲವು ಓಕೆ ಮನ್ಪಿರು ಮೇನ ಮತ್ತ ವೀಡಿಯೋ ತೂತ್ರು. ಇಲ್ಲ ಲೆಕ್ಕಲೆಗೆ ಇದಾಯ್ತು ಹೊತ್ತಿಜಿ ಕೊರ್ಚು ಅಂದ ಏತ. ಅಂದ. ಎಂಕೊಂಚ ಆಪುಂಡು ಸರ್ ಎಂಕ 39 ವರ್ಷ ಮುಟ್ಟ ಆಪ್ಷನ್ ಉಂಟು. 39 39 ಬೇರೆ ಇದೆ. ಇರಗಿತ್ತ 30 ಮಾಡ. 38. ಆ, ಸತ್ಯ ಅಂದ್ರೆ ಜಾಸ್ತಿ ಅಲ್ಲ, ಸತ್ಯ ಅಂದ್ರೆ. First time, first time. 38 ಮತ್ತಂದೆ ಮದುವೆ ಬುಜ್ಜಿ ತುಲೆ. First time ಸತ್ಯ ಅಂದ್ರೆ. ನಿಕ್ ಮುಪ್ಪೈಜ? 29. 29 ಈ ವರ್ಷ 30. ನೇ. ಆ. ಎಂಕ್ಲ ಒಂಜಿ ಜೀವನ್ ತುಲೆ 39 ಆಗ ಇಲ್ಲ ಕೆಜ್ಜ. ಸತ್ಯ. ಮಂಜುಲ ಅನ್ಬಿಡಿ ಆಯ್ತು ನಾಲಿ ಮುಗಿ. ಇದು fit ಉಳ್ಳಾರು. ನಾಲಿ ಮುಗಿ ಒಂದು ಹತ್ತಿರ ಇಂಚಾತು ನನ್ನ ಇದೆ ಆವರ್ಚವು. ಏಪ ಬದ್ನಪ್ಪ ಮಾರಾಯ ಈ ನಮ್ರಿಂದ ಅನ್ಪುನ ಬದ್ನಾರ ಸಂಕಟನ. ಮೆಲ್ಲ ಬಂತೇನೆ. ಬೊಡ್ಚಿ ನಮ್ಮಡನಿಗೆ ಅಂದಕ್ಕ ಅದಿಮೇಪ ಸಚಿನ್ಗೆ. ಲವ್ ಉಂಡು. ಆ? ಲವ್ ಉಂಡು. ಲವ್ ಉಂಡಾ? ಅತ್ತೆ ಇರಗೊಂಜಿ ಮದಿ ಆ? ಅತ್ತೆ ಸಚಿನ್ ಮದಿಮೆ ತೂತಾರ? ಆ ಕೋರಿಯಾ. ಆಯೆ ಇಂಚನೆ ಮುಂಚಿದ ದೊಟ್ಟೆತ್ತೆ ಬಾಕಿ ಮುಂಚಿದ ದೊಟ್ಟೆತ್ತೆ ಬಾಕಿ. ನಂಬಲೆ ಎಂತಲೆ. ಅವನದೇ ವಾಸನೆ ವಾಸದಾರ ಬಂತೇರಿ. ಆ. ಆ ಸೈಡ್ ಗುಂಡಿ ಅಂಡ ಬೇಕು ಮದುವೆ ಆಪುಜಿ ಅಂದೆ ಅಂಕದ ಮಣ್ಣಿ ಜಾವ್ ಅಲ್ಲ. ಇರೌಡೆಲ್ಲ ಆತಂಡತ ಫುಲ್ ಒಕ್ಕುದನೆ. ನಾ ಇಡೆ ಬತ್ತುಂತಲ್ಲ ಲೈಟೆ ಫುಲ್ ಒಕ್ಕುದನು. ಒಂದು ಪೋರೆ ಜಾಗ ಮಂದಿನ ಅಂದ್ರೆ ಅಮ್ಮಮ್ಮ ಲಚ್ಚು ಬಲದೆ ಆ ರೋಡ್ ಶೋಕ್ ಮಂತ ಮಾರೆ ಅವನ್ ಜಿಡ್ಡಾಂಡ್ ಬಲೆ ಕಂದ ಚಪ್ಪಿ ಬೇಡ. ಬಲ್ಲೆ ತಂದ್ರೆ ಬಂದ ಸರಿ. ಬಲ್ಲೆ ತೊಂದರೆ ಅಲ್ಲಿಗೆ ದಾಲ ಅಂಚಿನ ಜಾಲ ಊರ ಆತನ ಅದೇ ನಮ್ಮ ಬೇಗ ಉದಾಲ ಸಟ್ಟ ಆಯ್ತು ಬಲ್ಲೆ ತೊಡೆ ಮಂಡೆ ವಿಸಾ ದಿಕ್ಕೊಂಡು ವಿಸಾ. ಈ ಬಾಲು. ಅದೇ ಏ, ಮಂಡೆ ಬಲ್ಲೆ ತೊಂದರೆ ಅಂದ್ರೆ ಬಂಗ ಮಂಡೆ ಚಾಮ್ ನೋಡ್ತೀವಿ ವಿಸಾ ದಿಕ್ಕೊಂಡು. ಹಾ ಪರ್ಪಣೆ ತುಂಬ ನಾವ ಲಾಗ್ ಅನ್ಪಕಂದು. ಬರೋನೆ. ಅತ್ತೆ ಬೊಕ್ಕ ಪೂರ ರೆಡಿ ಅವ್ರು ಅದೇ. ಮಾಲೀಕ್. ಸ್ಟೇಟಸ್ ಪೂರ ಪಾಡ್ರೆ ಟೆಕ್ಸ್ಟ್ ಪೂರ ರೆಡಿ ಅವಚ್ಚ. ಮಾಲೀಕ್. ಅಂದು ಬುಕ್ಕ ಜಾಗೆ ಅಲ್ಪ. ಜಾಗೆ. ಅಲ್ಪ ಅಲ್ಪ. ನಮ್ಮನೆ ಎದುರು ಬನಚಿ ಬಾರ ಬೇಜಾರು. ಪೂರಾ ಇಪ್ಪೇರ ಅಕ್ಲಿ ಇಪ್ಪೇರ ಬದು. ಇರುಂಬೆ ಇರೇನೆ. ಯಾನಪ್ಪಗ ಒಂದು ಇರೇನೆ ಕೆರಿ. ಮತ್ತೆ ಐಟಮ್ ಕೊಂದಾರೆ ಮೋದಿ ಖಾರ ಚೆಪ್ಪದಲ್ಲು ಅಂಚ ಉಂಡೆ. ಅತ್ತ ಇಪ್ಪರ ಜೋಡಿ ಪೇರು ಜೆತ್ತನ ಉತ್ಪಾದ ಇಪ್ಪೇರದ. ಅವು ಅವು ಇತ್ತೆ ಎಂತ ನಮ್ಮಲ್ಲ ಬ್ಲಾಗ್ ರಾನ್ಲ ಕಾಸು ಕಾಸು ಉಸಾರಿ ಅಪ್ಪೇನೆ. ಆಯ್ತ ಮಾರೆ ಸೈಡ್ ಬರಂದೆ ಮಸ್ತ್ ದಿನ ಆಡತ ಈಗ ಬತ್ತು ಮುಂಚೆ ತೊಂದನಲ್ಲ ಪ್ಲೇಸ್ ಅಂದ ಮಗ ತಾಯಿ ಚಾಚಿ ನೀರು ಆ? ಮತ್ತೆ ಕೈಯ ಏ ಬಲೆ ಇದೇ ಬಲೆ ಸಂಜು ಮಾಮನ ಅವ್ಲೆ ಬಲೆ ಬಲೆ ಇರು ಬಲಮ್ಮ ಮಸ್ತ್ ದಿನ ಆಡತ ಈಗ ಜಪ್ಪಂದೆ ಐಕ್ ಬೈದಾಳು ಎಂಕ್ಲು ಇಲ್ಲಗ ಬತ್ತ ಕೊಡೆ ಅಮ್ಮಲ ಮಾಮಿಲ ಬತ್ತೇರು ಅಗಲ ವೀಡಿಯೋ ಅಂತರ ಆಯ್ಜಿ ಕಪ ಕಡಲ ವಾಪಸ್ ದಿಲೆ ಬಾಬಾ ದಿಲೆ ಮೂಲು ಅಲ್ಲಂಜಿ ಬಾಬಾ ದಿಲೆ ಬಾಬನ್ ದಿಲೆ ನಮ್ಮ ಪೋಯಿ ತಾತ ಅಲ್ಲ ಬಾಬಾ ಬೂರಿ ಪೋಲೆ ಬಾಬನ್ ಪೆಜ್ಜಿಲೆ ಅಲ್ಲಂಜಿ ಬಾಬಾ ಓಡಿ ಬೋಪುನಿ. ಹ್ಮ್ ಹ್ಮ್ ಆಲು ಕುಲ್ಲುಲೆ ಎಲ್ಲ ಕುಲ್ಲುಲೆ. ತಿನ್ನೋಲ ಚಪಾತಿ ತಿನ್ನ ಪೋಯಿ. ಅಲ್ಲ ಬಾಬನ ಕುಲ್ಲ ಹುಡುಗಿತ್ತೆ ಕುಲ್ಲು ಒಂದು ಇಜ್ಜಿ ಬಾವ ಬಾಬಾ ತೀರ್ತು ಊರುಂಡಿಗೆ. ಬಾಬಾ ಕುಲ್ಲುಜ ಕುಲ್ಲುಜ ಹಾ ತೊಯ್ಪು. ಹಾ ಕಿಯಾ ಕಿಯಾ ಅಂದೆ ಮೂಲು ಅಂಡ ಪೋಯಾ ಪೋಯ್ ರೈಟ್ ಪೋಯ್ ರೈಟ್ ಪೋಯ್. ಇಂಕ್ ಟಾಪ್.